ಇಸ್ರೇಲ್ ಹಿಡಿತೆ ರಾಕೆಟ್ ಬರೋದುಂಡು ಸೈರನ್ನಿಗೆ ಏನೊಂದುಂಡು ತುಲೆ ಸೈರನ್ಗೆ ಏನೊಂದುಂಡು ಸೌಂಡು ಸೊ ರಾಕೆಟ್ ಬರೋದುಂಡು ಒಲ್ತುಡ್ದೊಂದು ಗೊತ್ತುಜಿ ಸೈರನ್ ಆಂಡು ವಾರದ ಸೊ ಸ್ವಲ್ಪ ತೂಕ ಜನಕ್ಕಳು ಓಡೆ ಪೋಂದುಲ್ಲೇರು ದಾಯಪಂಡ ಸೇಫ್ಟಿ ಪ್ಲೇಸಿಗೆ ಪಾರುಂಡು ಸೊ ಗೊತ್ತುಜಿ ತುಲೆ ಪೂರ ಸೈಲೆಂಟ್ ಆಯರು ಸ್ವಲ್ಪ ತೋಜಿಂಡ ಅಲ್ಲೇ ಸ್ವಲ್ಪ ತೋಜಿಂಡು ಸ್ವಲ್ಪ ಏನು ಸೈಡ್ ಅಲ್ಪ ಇನ್ನೊಂದು ಲೈನ್ ತೋಜಿಂಡು ಬಾರೋಡು ಡ್ರೋನ್ ಅಂತ ತುಲೆ ಅಲ್ಪ ಪುಡಾನಂದಂಡ ಅಲ್ಪ ಒಂದ ಅಂಡ ಸೌಂಡ್ ಕೇಂದ್ರಿಜಿ ಮೂಲ ಇದ್ರಲ್ಲಿ ಐರನ್ ಡ್ರೋಮ್ ರಾಕೆಟ್ ಏನ ಬತ್ತಂಡಲ್ಲ ಪುಡಾಪುಂಡು ಇತ್ತೆ ಇಂಡಿಯಾ ಬೊಕ್ಕ ಪಾಕಿಸ್ತಾನಡು ರಾಕೆಟ್ ಬರ್ಪಣಂಚಿಟ ಪೊರ್ತುಡು ನಿಕ್ಲು ಕೇಂದಿಪ್ಪು S-400 ರಷ್ಯಾದ ಅಂಚನೆ ಇಂಡಿಯಾದ ಆಕಾಶ್ ಪನ್ಪುನ ಮಿಸಲ್ ಪಾಕಿಸ್ತಾನದ್ದು ಬರ್ಪಣಂಚಿನ ಪೂರ ಡ್ರೋನ್ ಆದಿಪ್ಪು ಅಂಚನೆ ಮಿಸಲ್ ಆದಿಪ್ಪು ಪ್ರತಿ ಒಂಜೆಲ್ಲ ನಮ್ಮ ದೇಶಡು ಪಡತನಂಚಿನ ಆಂಡ ಇಸ್ರೇಲ್ಡ್ ಭಾರಿ ಸ್ಟ್ರಾಂಗ್ ಆಯ್ನಂಚಿತ್ನ ಇಸ್ರೇಲ್ ಇಪ್ಪನಂಚಿತ್ನ ಐರನ್ ಡ್ರೋನ್ ಏತ್ ರಾಕೆಟ್ ಬತ್ತಂಡಲ್ಲ ಏತ್ ಡ್ರೋನ್ ಬತ್ತಂಡಲ್ಲ ಪ್ರತಿ ಒಂಜೆಲ್ಲ ಪುಡತದು ಆಕಾಶೊಡೆ ಐನು ಡಿಸ್ಕನೆಕ್ಟ್ ಮಲ್ಪುಂಡು ಸೊ ಅಂಚಿತ್ನ ಒಂಜಿ ಶಕ್ತಿ ಇಪ್ಪನಂಚಿತ್ನ ಇಸ್ರೇಲ್ದ ಮಿಸಲ್ ಯಾನ್ ಜೆತ್ತಿತ್ತೆ ಸೊ ಅಚ್ಚೋಡು ಸೈರನ್ ಸೌಂಡ್ ಕೇಂಡು ಸೊ ಅಂಚದು ಪಟಕಲ್ ಹಾಕಿದ್ದು ಬರ್ತೇನೆ ಸೊ ನಿದ್ರೆ ಹಿಡ್ದು ದಾಪಂಡೈತೆ ಬೈಯಡು 7 ಗಂಟೆ ಆಂಡು ಏಳು ಕಾಲಾಂಡು ಕತ್ತಲೆ ಬೈಯದ ಪೊರ್ತು ಸೊ ದಯಪಂಡ ಇಸ್ರೇಲ್ಡಿ ಎಂಕ್ಲೆಗ್ ಈ ರಾಕೆಟ್ ಬರ್ಪನಂಚಿತ್ನ ದಯಪಂಡ ಯಾನ್ ಇಪ್ಪನಂಚಿತ್ನ ಇದ್ದ ಮುಟ್ಟ ಯಾನ್ ಇಸ್ರೇಲ್ ಕೆಲವು ಸಾರಿ ಬರ್ತದೆ ಸೊ ಎಂಕ್ಲೆಗ್ ಪೂರ ಮೂಲು ನಾರ್ಮಲ್ ಆದ ಪೋತುಂಡು ದಯಪಂಡ ಎಂಕ್ಲು ಮೇನ್ ಟೆಲಿವಿಡ್ ಇಪ್ಪುನು ಸೊ ಅಂಚಾದು ಸೊ ಈಗ ಹೋದೆ Because I am afraid last time fell down the airport. Yes, airport. Yeah. That's why I go outside. ದಯಪಂಡ ಮುರನಿ ಪೊಯ್ವಾರೆ ಆನಿ ವಿಡಿಯೋ ಮಲ್ತಿತ್ತೆ ಆನಿ ಏರ್ಪೋರ್ಟ್ಗೂ ಬೂರ್ದು ಇತ್ತಂಡು ರಾಕೆಟ್ ಸೊ ಡ್ರೋನ್ ಅಟ್ಯಾಕ್ ಆದಿತ್ತಂಡು ಸೊ ಅಂಚನೆ ಇನಿ ಓಲೆ ಏನಂದು ನನ್ನ ಬೊಕ್ಕಾಗ ನ್ಯೂಸ್ ಗೊತ್ತಾವು ಸೊ ದಯಪಂಡ ಸೇಫ್ಟಿ ಮೂಲ ಇಸ್ರೇಲ್ಡ್ ಏನು ಪಡಂದ ಇಂಚಿಟ್ನ ವಾರ ಒಂದೇ ಇಪ್ಪುಂಡು ಅಂಚದ ಮೂಲ ಸೇಫ್ಟಿ ಪ್ಲೇಸ್ ಉಂಡು ಆಡೈತೆ ಕ್ಲೋಸ್ ಮಲ್ತಾರ ಇಜ್ಜ ಅಂದ್ ಗೊತ್ತುಜಿ ಬೊಡದಂಡ ಬೊಕ್ಕರತು ಒಂದು ಬರ್ಕ ಇಸ್ರೇಲ್ ಇಂಚ ಸೇಫ್ಟಿ ಪ್ಲೇಸ್ ಉಂಡೊಂದು ಸೊ ಅಂಚನೆ ಮೂಲ ಪ್ರತಿಯೊರೆಗ್ಲ ಇಸ್ರೇಲ್ ದಾಕ್ಲೆಗ್ ಪ್ರತಿಯೊರೆಗ್ಲ ಗೊತ್ತಿಪ್ಪುಂಡು ಆ ರೀತಿ ಸೇಫ್ಟಿ ಎಂಕ್ಲು ಪಂಡ ಮೊಬೈಲ್ ಪಾತೊಂದು ಬಲಿಪಾಲೆ ಕಂಡ ರಾಕೆಟ್ ಬರ್ಪಣಂಚಿನ ಪೊರ್ತುಡು ಸೈರನ್ ಆಪಣಂಚಿನ ಪೊರ್ತುಡು ನಮ್ಮ ಸೇಫ್ಟಿ ಅದು ಇಪ್ಪೊಡು ಸೊ ಅವು ನಮ್ಮ ಮುಖ್ಯ ಕರ್ತವ್ಯ ಸೊ ಅಂಚನೆ ಇಂಡಿಯಾಡ್ ದಯಪಂಡ ನಮಕ್ ಕುಡ್ಲದಾಕ್ಲೆಗ್ ಆದಿಪ್ಪು ಕರ್ನಾಟಕದಾಕ್ಲೆಗ್ ಆದಿಪ್ಪು ವಾರದ ಬಗ್ಗೆ ಆತಂಜಿ ಗೊತ್ತಿಗೆ ಏರ್ ಮಾತ್ರ ಮಿಲಿಟ್ರಿ ಉಡ್ಲೇರ ಸೈನಿಕರು ಉಡ್ಲೇರ ಅಕ್ಲೆಗೂ ಗೊತ್ತಿಪ್ಪುಂಡು ಆಂಡ ನಮ್ಮ ಊರುಡು ಅಂಚದಲ್ಲ ನಮಕ್ ಅನುಭವ ಇಜ್ಜಿ ಆಂಡ ಈ ಸರಿ ಶ್ರೀನಗರ ಆದಿಪ್ಪು ಅಂಚನೆ ಜಮ್ಮು ಕಾಶ್ಮೀರ ಸೊ ಆ ಸೈಡ್ ಗುಜರಾತ್ ಆದಿಪ್ಪು ಪಂಜಾಬ್ ಆದಿಪ್ಪು ಅಲ್ಪ ಮಾತ ವಾರದ ಒಂಜಿ ಫಸ್ಟ್ ಟೈಮ್ ಕೆಲವುದಕ್ಲಿಗೆ ಮಸ್ತ್ ಜನಕ್ಕೆ ಅನುಭವ ಆದಿಪ್ಪು ಈ ವರ್ಷ ಈ ಸಾರಿದ ಮುರಳಿ ಪಾಕಿಸ್ತಾನ ಪಕ್ಕ ಇಂಡಿಯಾ ವಾರ್ ಮಲ್ದನಂತ ಪಾಕಿಸ್ತಾನ ವಾರ್ ಮಲ್ಪನಂಚಿನ ಪ್ರಯತ್ನ ಮಾಡ್ತಾನೆ ಆಂಡ ಇಂಡಿಯಾ ಐಕ್ ಕೌಂಟರ್ ಕೊರ್ಪನಂಚಿನ ಪ್ರಯತ್ನ ಮಾಡ್ತಾನೆ ಇಂಡಿಯಾ ವಾ ದೇಶದ ಮಿತ್ತಿಲ ವಾರ್ ಮಲ್ಪಜಿ ನಮ ಮಲ್ದನಂಚಿತ್ನ ಖಾಲಿ ಟೆರರಿಸ್ಟ್ ಮಿತ್ತು ಮಲ್ತನಂಚಿತ್ನ ಒಂಜಿ ಆ್ಯಕ್ಷನ್ ಸೊ ಸಿಂಧೂರು ಪನ್ಪನಂಚಿನ ನಿಕ್ಲ ಆಪರೇಷನ್ ಸಿಂಧೂರು ಪನ್ಪನಂಚಿನ ಸೊ ಅಂಚಾದ ತುಕ ಏನಾಪುಂಡು ಏನಾನದು ಬೊಕ್ಕ ನ್ಯೂಸ್ ಗೊತ್ತಾವು ಒಲ್ಪ ರಾಕೆಟ್ ಬೂರುಂಡು ಒಲ್ಪ ಡ್ರೋನ್ ಅಟ್ಯಾಕ್ ಆಂಡ ಪಡದೆ ಸೊ ದಯಪಂಡ ಮಿಸಲ್ ಅಂಡ ಪುಡಾವನ ಕೇಂಡು ಸೊ ಅಂಡ ನಮ್ಮ ಡ್ರೋನ್ ಬರ್ತಂಡ ಆತ ಸೌಂಡ್ ಕೇನು ಚೇಸು ಎನಿವೇ ಏರ್ ಮಾತ್ರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ